ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಬಟಾಟೆ ಬಕ ಎಟ್ಟಿದ ಕಜಿಪ್ಪು ಅವೇ ನೆಂಚ ಮನ್ಪುನಿ ಪಂದು ತೂಕನಿ ಬಲ್ಲೆ ಇತ್ತ ಐಕು ಬೋಡಾಯಿನ ಸಾಮಾನುಲೇನು ತೂಕ ಉದ್ದ ಮುಂಚಿಲ ಕುದ್ಯ ಮುಂಚಿಲ ಕೊತ್ತಂಬರಿ ತಾರೈ ಅರ್ಧ ಕಪ್ಪುದಾತು ಪುಳಿ ಒಂತೆ ಮಂಜಲ್ದ ಪೊಡಿ 1/4 ಚಮಚ ಒಂತೆ ಮೆತ್ತೆ ಜೀರಿಗೆ 1/4 ಚಮಚ ಒಂಜಿ ನೀರುಳ್ಳಿ ಒಂಜಿ ಟೊಮೆಟೊ ಇತ್ತ ಒಂಜಿ ಪ್ಯಾನ್ ದೀದ ಈಕ ಎಣ್ಣೆನು ಪಾಡೊಂದುಲ್ಲೆ ಉದ್ದ ಮುಂಚಿ ಕುದ್ಯ ಮುಂಚಿ ಕೊತ್ತಂಬರಿ ಜೀರಿಗೆ ಮೆತ್ತೆ ಈತೇನು ಪಾಡ್ದು ಒಂತೆ ಪೊರ್ತುಂದೇನು ಪೊದುಪೋಡು ಜಾಸ್ತಿ ಪೊರ್ತುದಾಲ ಪೊದುಪುನ ಬೊರ್ಚಿ ಒಂತೆ ಪೊರ್ತು ಪೊತ್ತುಂಡೆ ಯಾವು ಇತ್ತ ಪೊತ್ತುದಾತುಂಡು ಗ್ಯಾಸನ್ನು ಆಫ್ ಮನ್ಪುಗ ನೆನು ಚೌಲಿ ಆಯರೆ ಬುಡ್ಕ ಇತ್ತೆ ಯಾನ್ಮೂಲು ಬಟಾಟೆನು ಬಿಯ್ಯರೆ ದೀವೊಂದುಲ್ಲೆ ಬಟಾಟೆನಿ ಯಾನ್ಮೂಲು ಎಲೆಲ್ಲೆ ತುಂಡು ಮಂತದು ಕಟ್ಟು ಮಂತೊಂದೆ ಇತ್ತೆ ಒಂಜಿ ಟೊಮೆಟೊನು ಪಾಡೊಂದುಲ್ಲೆ ಅಂಚನೆ ನೀರುಳ್ಳಿ ಇತ್ತೆ ಬೇಯರೆ ಏತು ಬೋಡು ಪಂದು ನೀರು ತೂದು ಪಾಡೊಂಡಾಂಡು ನೀರು ಜಾಸ್ತಿ ಪಾಡೊನ್ನ ದಾಲ ಬೊರ್ಚಿ ಇತ್ತೆ ಲಿಡ್ ಮುಚ್ಚಿದಂದೇನು ಬೇಯರೆ ಬುಡ್ಕ ಯಾನ್ಮೂಲು ಬಟಾಟೆನು ಬೇಯರೆ ದೀನಾಗ ಉಪ್ಪುನು ಪಾಡೊಂದಿಜಿ ಬಟಾಟೆ ಬೇಯ್ತಿನ ಬಕ್ಕ ಉಪ್ಪುನು ನಮ್ಮ ಪಾಡೋನುಗ ಇತ್ತೆ ಪೊತ್ತು ದೀತಿನ ಮುಂಚಿನ ಮಾತ ಮಿಕ್ಸಿ ಜಾರ್ಗೆ ಪಾಡೊಂದುಲ್ಲೆ ಅಂಚನೆ ಮಂಜಲ್ದ ಪೊಡಿ ಬೆಳ್ಳುಳ್ಳಿ ಪುಳಿ ನೆನ್ ಮಾತ ನೀರು ಪಾರ್ದು ಸಣ್ಣ ಕಡೆವು ನೋಡು ಇತ್ತೆ ಕಡೆದಾತುಂಡು ನಾನು ಇತ್ತೈಕ್ ತಾರೈನು ಪಾಡೊಂದುಲ್ಲೆ ತಾರೈನು ಸಣ್ಣ ಕಡೆವುಡು ಪಂದುದಾಲ ಇಜ್ಜಿ ಒಂತೆ ಸಣ್ಣ ಅಂಡ ಯಾವು ತುಲೆ ಇತ್ತೆ ತೋಜ್ಪ ಒಂದುಲ್ಲೆ ಯಾನ್ಮೂಲು ತಾರೈ ಇತ್ತು ಸಣ್ಣ ಅಂಡ ಯಾವು ಮಸ್ತ್ ಸಣ್ಣ ಮನ್ಪುನ ಬೊರ್ಚಿ ನಮ್ಮ ಮೂಲು ಗಸಿ ಮಂತೊಂದುಲ್ಲ ಈಕ ಬೋಡಾದು ತಾರೈ ಜಾಸ್ತಿ ಸಣ್ಣ ಮನ್ಪುನ ಬೊರ್ಚಿ ಇತ್ತ ಬಟಾಟೆ ಬೇಯ್ತದನ್ನ ಪಂದು ನಮ್ಮ ಚೆಕ್ ಮಂತದು ತೂಕ ಇತ್ತ ಒಂಜಿ ಬಟಾಟೆನು ದೇತದು ಯಾನ್ಮೂಲು ಚೆಕ್ ಮಂತು ತೂವೊಂದುಲ್ಲೆ ಇತ್ತ ಬಟಾಟೆ ಬೇಯ್ತದುಂಡು ನಾನು ಇತ್ತಂದೇಕ ಎಟ್ಟಿನ ಪಾಡೋನುಗ ಯಾನ್ಮೂಲು 1/4 kg ದಾತ ಬಟಾಟೆನು ದೆತೊಂದೆ ಇತ್ತ ನನ್ನ ಈಕ ಎಟ್ಟಿನ ಪಾಡೋನುಗ ಎಟ್ಟಿ ಮೂಲು ಬೊಲ್ದೆ ಎಟ್ಟಿನಿ ಯಾನ್ಮೂಲು ದೆತೊಂದೆ ನಿಕ್ಲೆ ಬೇತ ಎಟ್ಟಿ ಬೋಡಿತ್ತನಲ್ಲ ನಿಕಲ್ ಪಾಡೋನೋಲಿ ನನ್ನ ಎತ್ತಂದೇನೋರ ಮಿಕ್ಸ್ ಮಂತದು ಬೇಯರೆ ಬುಡ್ಕ ಎಟ್ಟಿ ಬೇಗನೆ ಒಂಜಿ ಸಿಕ್ಕೆಕ್ ಬೇಯ್ಪುಂಡು ಐಕ ಬೋಡದು ಜಾಸ್ತಿ ಬೊರ್ತು ಬೋಡು ಪಂದು ದಾಲ ಇಜ್ಜಿ ನಾನು ಇತ್ತ ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ ಇತ್ತ ಒಂಜಿ 5 ನಿಮಿಷ ಬುರ್ದು ಲಿಡ್ಡನ್ನು ಓಪನ್ ಮಂತೊಂದುಲ್ಲೆ ಎಟ್ಟಿ ತುಲೆ ಬೇಯ್ತದುಂಡು ಎಟ್ಟಿ ಮುದ್ದೆ ಆದಿತ್ತಂಡು ಅವು ಬೇಯ್ತುಂಡು ಪಂದರ್ಥ ಇತ್ತ ತುಲೆ ಯಾನ್ಮೂಲು ತೋಜ್ಪ ಒಂದುಲ್ಲೆ ಎಟ್ಟಿ ಮುದ್ದೆ ಎತ್ತುಂಡು ಎಟ್ಟಿ ಬೇಯ್ತದುಂಡು ಎಕಡ್ ನಮ್ಮ ಎಟ್ಟಿನ ಪಾಡ್ನಾಗ ಎಟ್ಟಿ ಉದ್ದ ಇತ್ತುಂಡು ಇತ್ತ ಅವು ರೌಂಡ್ ಆತುಂಡು ಅಂಚ ಇತ್ತಂಡು ಎಟ್ಟಿ ಬೇಯ್ತುಂಡು ಪಂದರ್ಥ ಇತ್ತ ನನ್ನಂದೇಕ ಕಡೆ ದೀತಿನ ಮಸಾಲೆನು ಪಾಡೋನುಗ ಮಸಾಲೆನು ಪಾಡ್ನಾಗ ನಿಕ್ಲೆಗೆ ಏತು ನೀರು ಬೋಡು ಪಂದು ತೂದು ಪಾಡೋನ್ಲೆ ಇತ್ತೆ ಯಾನು ಮಸಾಲೆನು ಪಾಡೊಂದುಲ್ಲೆ ನಿಕ್ಲೆಗೆ ಸುಕ್ಕ ಬೋಡಿತ್ತನು ಸುಕ್ಕದಿಲೆ ಯಾನ್ ಮೂಲು ಗಸಿ ಮಂತೊಂದುಲ್ಲೆ ಐಕೊಂತೆ ನೀರಿತ್ತನು ದಲ ಮಲ್ಲೆಜ್ಜಿ ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ನಾನು ಎತ್ತಂದೇನು ಸೈಟ್ ಮಿಕ್ಸ್ ಮನ್ಪುಗ ಒಂತೆ ನೀರ್ನ ಯಾನ್ಮೂಲು ಪಾಡೊಂದುಲ್ಲೆ ಮಿಕ್ಸಿ ಜಾರ್ನು ದೆಕ್ಕಿನ ನೀರ್ನು ಒಂತೆ ಯಾನ್ಮೂಲು ಪಾಡುವೆ ನಿಕ್ಲೆ ಎಂದು ಸುಕ್ಕ ಬೋಡಿತ್ತಂಡ ಜಾಸ್ತಿ ನೀರು ಪಾಡೋ ನೋಡ್ಚಿ ಯಾನ್ಮೂಲು ಗಸಿ ದೀವೊಂದುಲ್ಲೆ ಒಂದು ಬೆಚ್ಚಾಯಿನಂಚನೆ ನೀರು ಆಜುಂಡು ಇತ್ತಂದೇನು ಒಂತೆ ಪೊರ್ತು ಕೊದ್ದೆರೆ ಬುಡ್ಕ ಒಂಜಿ 2 ನಿಮಿಷದ ಬಕ್ಕ ಲಿಡ್ಡನ್ನು ಓಪನ್ ಮಂತೊಂದುಲ್ಲೆ ಕಜಿಪು ಕೊದ್ದಿದುಂಡು ಇತ್ತ ಉಪ್ಪು ಎಂಚ ಉಂಡು ಪಂದು ಚೆಕ್ ಮಂತದು ತೂವೊಂಡಾಂಡು ಉಪ್ಪು ಕಮ್ಮಿ ಆದಿತ್ತಂಡು ಉಪ್ಪು ಪಾಡೊಂಡಾಂಡು ಇತ್ತೆ ಎಟ್ಟಿದ ಕಜಿಪು ರೆಡಿ ಆತುಂಡು ನಾನು ಎತ್ತೆಂದೇನು ಪ್ಲೇಟಿಗೆ ಪಾಡೋನುಗ ನಿಕ್ಲೆಗ್ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ ಮನ್ಪುಲೆ ಎಂಚುಂಡು ಪಂದು ಕಮೆಂಟ್ ಮನ್ಪುಲೆ ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ ಥ್ಯಾಂಕ್ ಯು.